ಒಂದು ಬರಣಿ ತಯಾರು ಕಂತಿನ್ಬೋದು ಎಂಕಲ್ಲ ಬರಣಿ ಇತ್ತಜಿ ಒಂದು ಬರಣಿ ಯಾರು ಅಲ್ಲಿ ರಥ ಬೀದಿದ ಎಡ್ಡೆ ಐಟಮ್ ಪೂರ ತಿಕ್ಕೊಂಡಂಕ ಈಗ ಏನ ಉಂಡು ಏನೇ ಇಜ್ಜಂದಿಜ್ಜಿ ಮಸ್ತ್ ಬಗೆ ಉಂಡು ಬೋಳೆ ಕಾಯದ ತಿನ್ನೋಲಿ ಬೊಕ ಬೋಳೆನ್ ಬೈಪವೆರು ಅಮ್ಮ ದುಂಪಾಡ ಪುನಾರ್ನ ಒಟ್ಟು ತೂವೊಂದು ಕಲ್ತೀನಿ ದೊಡ್ಡ ದೊಡ್ಡ ನಿನ್ನ ದೊಡ್ಡ ಎನ್ನ ಅಮ್ಮ ದೊಡ್ಡ ನಾಟಿಲ್ ಪೂರ ಬಾರ್ಲಾಯ್ಕ ಅವನಿತ್ತುಂಡು ಭೂತೈದ ಕೈಪ ಅಂತೂ ಪಂಡ್ರೆಗೆ ಇಜ್ಜಿ ಆತಲಾಯ್ಕ ಎನ್ನ ದೊಡ್ಡ ನಂಗೆ ದಾಲ ಕಜಿ ಬಿದ್ದಿರ ಜೋರು ಬರ್ಸವನ್ನಾಗ ಪಚ್ಚಿರ ದೆಪ್ಪೊಲಿ ಗೂಂಜಿ ರಚ್ಚದ ಚಟ್ನಿ ಮಲ್ಪೊಲಿ ಎಂಕಲ್ ಉಮಿಲ್ ಪತ್ತನಾರೆ ಲೆಪ್ಪಡದಿ ಒಂಜಿಕಂಡ ಫಾರಿನ್ ನನ್ನ ಪುಗರ್ನತ್ ಮೇರಾ ದೇಶ್ ಮಹಾನ ಅರ್ಧಲ ಇಜ್ಜಿನೆಟ್ಟು ಏತಾಪುನ್ ತುಳೆ ಒಂಜಿ ಭರಣಿ ಆದು ಕೆಲವು ಮಲ್ಲ ಗುಜ್ಜೆ ಜನ ರೆಡಿ ಉಳ್ಳೇರು ಎದೆಂಡ ಕಲಕೈದ ಬೋಳೆ ನೀರು ಬಾಂಡು ಉಪ್ಪು ಬಾಂಡು ಬೇಕು ಅನ್ನತೆ ಮಾತೆರಿ ಗ್ಲಾಸಲ್ ಮೇಲೆ ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೋಲ್ಪು ಇನಿ ನಿಗಲ್ ಮೊರಣಿದ ಒಂಜಿ ಕಟ್ಪಾಡಿ ಸಂತೆದ ವಿಡಿಯೋ ತೂದುಪ್ಪರು ಯಾನ್ ಕಟ್ಪಾಡಿ ಸಂತೆಗೆ ಏನಕ್ಕೆ ಪೋತೆ ಅಂದು ಪಂಡ ಎಂಕ್ ಗುಜ್ಜೆ ಬೋಡಿತ್ತಂಡು ಉಪ್ಪಡ್ ಪಚ್ಚಿರ್ ಪಾಡ್ರಿಗೆ ಅಂಡ್ ಎಂಕ್ ಸಂತೆ ಏತು ತಿರ್ಗಂಡಲ್ಲ ಗುಜ್ಜೆ ತಿಕ್ಕದಿಜ್ಜಿ ಪೆಲಕಾಯಂಡಲ್ಲ ತಿಕ್ಕದಿತ್ತು ನಾವು ಪರ್ಂದು ಗುಜ್ಜೆ ಪರ್ಂದಾಂಡ ಈಗ ಪೆಲಕಾಯಿ ಅಂದು ಬಂದ್ಪಗೆ ನಮಗೆ ಉಪ್ಪಡ್ ಪಚ್ಚಿರ್ ಪಾಡ್ರೆಗ್ ಕಾಯಿ ಬೋಡು ಐಗ ಗುಜ್ಜೆ ಅಂದು ಬಂದ್ಪನಮ್ಮ ಈತ ಇನಿ ಎಂಕಲೆಗ್ ಬರುತ್ತಿಲ್ಲದಾರು ಗುಜ್ಜೆ ಕೊಡ್ತೇರು ಈತ ಪಪ್ಪ ಉಪ್ಪಡ್ ಪಚ್ಚಿರ್ ಪಾಡ್ರೆ ಪೂರ ರೆಡಿ ಮಲ್ತಂದುಲ್ಲೇರಲ್ಪ ತುಲೆ ಆರು ಇಲ್ಲದಾರು ನಮ್ಮ ಕೃಷ್ಣಮೂರ್ತಿ ಹೆಬ್ಬಾರು ಒಲ್ಲೇರಾರು ಈತ ಇಲ್ಲದೊಲೆ ಪೋಯರಾಗ್ಲಿ ಇತ್ತೇರು ಮುಲ್ಪೆನಿತ್ತೆ ಪಿದೈಡು ಅಂಚ ಆರು ಎಂಕಲಿಗೆ ಒಂಜಿ ಗುಜ್ಜೆ ಕೊಡ್ತೇರು ಬಾರ್ ಲಾಯ್ಕೊಂಡಿಗೆ ಗುಜ್ಜೆ ಈತ ಪಪ್ಪ ಪೂರ ತಯಾರಿ ಮಲ್ತೊಂದಲ್ಲೇರು ಬಾಗ ಉಪ್ಪಡ್ ಪಚ್ಚಿರಿ ಎಂಚ ಪಾಡ್ನು ಅವು ನಮ್ಮ ಗುಜ್ಜೆನ ಎಂಚ ಕುತ್ಪುನು ಆಡ್ಬೇಕು ಅವೇನು ಎಂಚ ಪುರ ಪೊರ್ಲು ಮಲ್ತದ್ದು ಅವೇನು ದೆಕ್ಕದು ಅವೇನು ಬೇಯ್ಪಾರೆ ಪುರ ಉಂಡಿಗೆ ಸುಮಾರು ಬೇಲೆ ಉಂಡಿಗೆ ಐಟು ಅವು ಮಾತ ಪಪ್ಪ ಪಂಡು ಕೊರ್ಪೇರು ಬಲೆ ಬಕನಿಗಿಲ್ ತೂವಲಿ ಮೂಲು ಒಂದು ಪುರ ಯಾನ್ ದೆಕ್ಕದು ದೀತಿಂತಲಿ ಒಂದು ಈ ಸಲ ಮೇರ್ ಬಂದಾಗ ದುಬೈಡ್ದು ಕಂದಿನಿ ನಮ್ಮ ತರಕಾರಿ ಪುರ ಮೂರ್ರೆಗ್ ಬಕ ಒಂದು ಪುರ ಮೊನ್ನೆ ಡಿ ಮಾರ್ಟೆಡ್ ಪುರಗೆ ತೊಂದೈತೆ ತಲೆ ಅವು ಎಂಕ್ ನನ್ನ ರೆಸಿಪಿ ಶೂಟ್ ಮಾತ ಮಲ್ಪೆರೆಗೆ ಹಾಕೊಂಡು ಬಕ ಒಂದು ಮಣ್ಣದ ಬಾಜನ ಯಾನ್ ಇನ್ನಿತ ರೆಸಿಪಿ ಈ ಒಂಜಿ ಮಣ್ಣದ ಬಾಜ ನೋಡು ಮಲ್ತೊಂದುಲ್ಲೆ ಅವು ಏನಪ್ಪ ಅಂದು ನೀಗಲ್ ಚಾನಲ್ ತೂಲೆ ಗೊತ್ತಾಪುಡು ಅವು ರೆಸಿಪಿ ದುಂಬು ಪಾಡ್ರಲ್ಲಿ ಯಾವ ಒಂದು ವೀಡಿಯೋ ಫಸ್ಟ್ ಪಾಡ್ರಲ್ಲಿ ಯಾವು ಆಡುವಾಗ ಪಪ್ಪ ತೊಲೆ ಮೂಲು ಗುಜ್ಜೆ ಕುತ್ಪೆರೆಗ್ ಅತ್ತೆ ಗುಜ್ಜು ಕುತ್ಪುನತೆ ಪೂರ ತಯಾರು ಮಲ್ದೇರು ಆಡ್ಬೇಕ ನಮ್ಮ ಒಂದು ಬರಣಿ ತಯಾರು ಕಂತಿನ್ಬೋದು ಎಂಕಲ್ಲ ಬರಣಿ ಇತ್ತಜಿ ಒಂದು ಬರಣಿ ಯಾರು ಓಲ್ ಕಂತೀನಿ ಉಡುಪಿ ಕೃಷ್ಣ ಮಠದ ಬರಿಟುಂಡು ನಮ್ಮ ರಥ ಬೀದಿಡ ಅವು ತಿಕ್ಕೊಂಡು ಆಡ್ಬೇಕ ಐ ತೊಟ್ಟು ಗುತ್ತಲಿ ಅವಲ ಕಂತೇರು ಅವು ತೋಜಲೆ ನಮ್ಮ ಇತ್ತು ಜವು ಬೊಳ್ಳುಲಿ ಪುರ ಅಪುರ ಗುದ್ದು ಸುರುಡು ಕಂತಿನ ಪೊಸತ್ತೇನೆ ಬೊಳ್ಳುಲಿ ಗುದ್ದುದು ನೀಡಿ ಮುರ್ಕಾದಿ ಒಂದು ಅರ್ಕಂಜಿರಿ ಅರಿತ ಅರ್ಕಂಜಿರು ಮುರ್ಕದಿ ಹೋಳಿಗೆ ಅವೇನು ಡೈರೆಕ್ಟ್ ನಮ್ಮ ಉಪಯೋಗ ಮಲ್ಪೆರೆ ಬಲ್ಲಿಗೆ ಅವೇನು ಬೊಳ್ಳುಲಿ ಪುರ ಗುದ್ದುದು ಅಂತೆ ತೆಲಿ ಪುರ ಪಾರ್ದು ಮುರ್ಕದಿ ಹೋಳಿಗೆ ಅವೇನು ಅದಾಗ ಆಯ್ತು ಪೊಯ್ಯದ ಅಂಶ ಪುರ ಪೋಪುಣ ಅನ್ನತೆ ಅಂದ್ ಆಡಕ ಕುಡೊಂಜೆ ನನಗೆ ಅಂದಾರತೆ ಗರ್ಪೆರೆಗೆ ಪುರ ಅಲ್ಲಿ ರಥ ಬೀದಿದ ಎಡ್ಡೆ ಐಟಮ್ ಪೂರ ತಿಕ್ಕೊಂಡಂಕ ಮರಿಯಲ್ಲ ಬನ್ನ ಗಿಡ ಗರ್ಪುನು ನೆಟ್ಟು ಗೋರ್ನು ಗೋರ್ನು ಗಿಡ ಮಾತನಾಡ್ರೆ ಗಿಡ ನಾಡ್ನಾಗ ಅಂಚ ಒಂದು ಪೂರ ತಿಕ್ಕದಂಡು ಇತ್ತೆ ಇನೀಕ ನಮಕ್ ಮೂಜಿ ಬಗ್ಗೆ ಮಾತಕಂದೇರು ಆಂಡ ಉಡುಪಿದ ರಥ ಬೀದಿಗೆ ನಿಂಗಲು ಒಂದಿನ ಪೋಲೆ ಈಗಲಿಗ ಏನ ಉಂಡು ಏನೇ ಇಜ್ಜಂದಿಜ್ಜಿ ಮಸ್ತ್ ಬಗೆ ಉಂಡು ಇತ್ತೆ ಯಾನೊಂಜಿ ದಿನ ಉಡುಪಿ ರಥ ಬೀದಿದಲ್ಲಿ ಒಂಜಿ ವಿಡಿಯೋ ಮಲ್ಪೆ ನಮ್ಮ ರಥ ಬೀದಿಡ್ ಏನ ಮಾತ ತಿಕ್ಕೊಂಡು ಪನ್ಪಿನ ವಿಡಿಯೋ ಎಲ್ಲ ಮಲ್ಪೆ ಬೇಗೋಡು ಇತ್ತೆ ಗುಜ್ಜಪುರ ಕತ್ ಮಲ್ಪೇರು ಎಟ್ಟೊಂದು 70 kg ಉಂಡಿ ಮಲ್ಲ ಉಂಡತೆ ಅರ್ಧ ಬಾಂಡು ಖಾಲಿ ಅರ್ಧ ಭಾಗ ಏನೆಲ್ಲ ಕೊರ್ಪಿನಿ ಬೊಕ ನಮಕ್ ಗುಜ್ಜೆಡ್ ಮಸ್ತ್ ಲಾಯ್ಕ್ ಬಂಡ ಆಯ್ತು ಬೋಳೆ ಉಪ್ಪುಂಡು ಬೋಳೆನು ಬೆತೆ ಬೆತೆ ನಮ್ಮನ್ನು ಇಟ್ಟು ನಮ್ಮ ತಿನ್ನೋಲಿ ಬೋಳೆ ಕಾಯದ ತಿನ್ನೋಲಿ ಬೊಕ ಬೋಳೆನ್ ಬೈಪವೆರು ಬೊಕ ಮೊಣೊಂಜಿ ಆನ ವಿಡಿಯೋ ತುಯ್ಯ ಬೋಳೆನು ಎಡ್ಡೆ ಪೊಡಿ ಮಲ್ತದು ಈಗ ಬೆಲ್ಲ ಮಾತ ಪಾಡ್ದು ಉರುಂಡೆ ಮಲ್ತ ತಿಂತೇರು ಅವು ಬಾರ್ ಲಾಯ್ಕ್ ಗೆಜ್ಜಿ ಹೋಗು ಇಂಚ ಕುತ್ಪೋಡು ಒಂದು ಉಪ್ಪಡ್ ಪಚ್ಚಿರ್ದೇನೆ ಗುಜ್ಜೆ ಉಪ್ಪಡ್ ಯಾನ್ ಮೋರಣಿ ಪೆಲಕಾಯಿ ತಿಕ್ಕಜಿ ಅಂದ್ ಪಾಡ್ದಿತ್ತೆ ಉಪ್ಪಡ್ ಪಚ್ಚಿರ್ ಪಾಡ್ರಿಗೆ ಆಪಾಗ ಕಮೆಂಟ್ ಮಲ್ತಿತ್ತೇರ್ ಏನೇ ಅವು ಪೆಲಕಾಯಿ ಎತ್ತಿ ಉಪ್ಪಡ್ ಪಚ್ಚಿರ್ ಪಾಡ್ರಿಗೆ ಗುಜ್ಜೆ ಬೋಡನು ಒಂದೇ ಗುಜ್ಜೆ ಯಾನ ಗುಜ್ಜೆಗೆ ಪೆಲಕಾಯಿ ಬನ್ನಿ ಉಪ್ಪಡ್ ಪಚ್ಚಿರ್ದ ಪೆಲಕಾಯಿ ಒಂದು ಉಪ್ಪಡ್ ಪಚ್ಚಿರ್ದ ಗುಜ್ಜೆ ಅದೇ ಎಷ್ಟು ಹೋಗೊಂಡು ಮಾಯನೆಲ್ಲ ಕಮ್ಮಿ ಉಂಡು ಕೆಲವು ಜೊತೆ ಏತು ಮಾಯನ ಕೈಕು ಬಿಸತಿಗೆ ಪೂರ ಹಾಕೊಂಡು ಬಿಸತಿಗೆ ತಾಗಿನೇನು ಏತು వచ్చినಲ್ಲ పోపుజీ అవన్నీ బెచ్చి అల్పోడు గ్యాస్ బెచ్చి అంత ఒక కాగజీ పేపర్డు వచ్చి ఎత్తున పోపును
ಕೈಗೆ ತಾಗಿನೇನು ಎಣ್ಣೆಡು ಪೂಜೆ ತೆಪ್ಪುಣ್ಣವ ಎಣ್ಣೆತಿ ಇದು ಚೊಪ್ಪುದ ಕೂರು ಬೋಡತಿ ಚೆಪ್ಪುದ ಕೂರು ಅವೇನೇಕ್ ಮೂಲ ಇತ್ತಿನ ಮಾತು ನೆಟ್ಟು ಇಜ್ಜಿ ಆತ ಇಜ್ಜಿ ಮಾಯನ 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 ನೆಟ್ಟು ಇಜ್ಜಿ ಆತನೆ ಇಂಜಿ ಗೆದ್ದು ದೀಪಿ ಇಂತೆ ಚೆಪ್ಪುದ ಕೂರು ಮೂರು ಬದು ಅರ್ಧನೇ ಯಾವ ನಂಗೆ ಅರ್ಧ ಎಲ್ಲಂಜಿ ನಂಗೆ ಕೊರ್ಪೇನೆ ನಂಗೆ ಬಾಲೆ ಬುರ ದೀಲಿ ನಂಗೆ ಬೈಪತಿ ಬೇಪತಿ ನೋಡು ಬಾರಿ ಎಡ್ಡ ಜೀವ ಹೋಗು ಬಾಳೆ ಜಾಗ್ರತೆ ಪೋಡು ಬಾಳೆ ಬಾರಿ ಎಡ್ಡ ಜೀವ ಹೋಗು ನೆತ್ತ ಗೂಂಜಿ ರಚ್ಚೆ ಪೂರವಾರ ಉಂಟು ನೀರು ಪಾಡೋಡು ಕುಲ್ವೆ ಬಚ್ಚಿನ ಗೂಂಜಿದ ಆ ಗೂಂಜಿ ಎಷ್ಟೇ ಇಜ್ಜಿ ಒಂದೆಲ್ಲ ಪಾಡುವ ನೀರಿಡು ಅಂದೆ ಒಂದೇ ಬೇಪ ಒಟ್ಟು ಪಾಡು ರಚ್ಚೆ ಗೂಂಜಿನು ಸುರುಡು ಬೇಯ್ಪಾಡು ಒಂಜಿ ಸಿಕೆ ಬತ್ತಿವಕ್ಕ ಒಂದು ಪಚ್ಚಿರ್ ಎತ್ತಿನ ಪಚ್ಚಿರ್ನು ಐಕ್ ಪಾಡ್ನು ಗೂಂಜಿ ಬೇಗ ಬೇಯು ಜತೆ ಗೂಂಜಿ ಒಂಜಿ ಸೆಗೆ ಬತ್ತಿವಕ್ಕ ಒಂದು ಪಚ್ಚಿರುಂದೆ ಪಚ್ಚಿರ್ ಗೆತ್ತದು ಇಂಚ ಗೆತ್ತದು ಇಂಚ ಇಂಚ ಮಲ್ತಿನ ಪಿದವರ್ಪುಂಡು ಬಾಲ್ ಉಪ್ಪಡು ಪಚ್ಚಿರುದ ಒಂದು ಬಾಲ್ ಪಿದವರ್ತೇನು ಒಂದೇನು ನೀರಿಗೆ ಪಾರ್ದು ದೀಪಿನಿ ಬೊಕನ ಗೆತ್ತದು ಒಂಜಿ ಬಟ್ಟಲು ದೀದು ಗುಜ್ಜೆ ರಚ್ಚೆ ಪೂರ ಬೇಯ್ತಿವಕ್ಕ ಒಂದೇನು ಪಚ್ಚಿರನ್ನು ಪಾಡ್ನಾಯ್ಕು ಪಚ್ಚಿ ಪಾರ್ದು ನಮ್ಮ ಚೌಲಿ ಆಯ್ವಕ್ಕ ಬೇಯ್ಪಾದ ಚೌಲಿಗೆ ಒಂಜಿ ಆಯ್ವಕ್ಕ ಭರಣಿಗೆ ಪಾರ್ದು ಉಪ್ಪು ಪಾಡ್ನು ಒಂಜಿ 4 ಇಂಚಿ ಪಾರ್ದು ಇಂಚ ಒಂಜಿ ಬುಂಡಿ ಉಪ್ಪು ಪಾಡ್ನು ಕೂಡ ಒಂದೇನು ಪೂರ ಪಾಡ್ನು ಕೂಡ ಉಪ್ಪು ಪಾಡ್ನು ಅಂಚೆ ಏತ ಮಲ್ಲ ಭರಣಿತ್ತಿನ ಪಾಡಂದೆ ಪೋಡು ನಮಕಿತ್ತು ವಂತೆ ಎಂಗ್ಲ ವಂತೆ ಪಾಡ್ನು ಈ ಅರ್ಧ ಪಾಡ್ನು ಕುತ್ಕುವ ನೀರು ಅಲ್ಲಿ ಕಲ್ದೀನಿ ನಾನು ಎಲ್ಲ ಹಿಡ್ದು ಅಮ್ಮದು ಪಾಡ್ದ ಪುನಾರ್ನ ಒಟ್ಟು ತೂವೊಂದು ಕಲ್ತೀನಿ ದೊಡ್ಡ ದೊಡ್ಡ ಮೊಲ ನಿನ್ನ ದೊಡ್ಡ ಎನ್ನ ಅಮ್ಮ ದೊಡ್ಡ ನಾಟಿಲ್ ಪೂರ ಬಾರ್ ಲಾಯ್ಕ ಅವನಿತ್ತಡು ಭೂತೈದ ಕೈಪಂತು ಪಂಡ್ರೆಗೆ ಜಾತ್ ಲಾಯ್ಕ ಎನ್ನ ದೊಡ್ಡ ಪಪ್ಪನಿಲ್ ತೋಕುರದಾಗ್ಲಿ ಸುಮಾರು ಜನ ಎನ್ನ ಸಬ್ಸ್ಕ್ರೈಬರ್ಸ್ ಉಳ್ಳೇರು ಪಪ್ಪನ ಬಂಡದ ಎಂಕ್ ಸುಮಾರು ಜನ ಸಬ್ಸ್ಕ್ರೈಬರ್ಸ್ ಆತೇರು ಒಂದು ಉಪ್ಪುಡು ಪಾರ್ದು 15 ದಿನ ಪಕ್ಕ ನಂಗೆ ದಾಲ ಕಜಿ ಬಿದ್ದಿರ ಜೋರು ವರ್ಷ ಬಂದಾಗ ಪಚ್ಚಿರು ದೆಪ್ಪೊಲಿ ಗೂಂಜಿ ರಚ್ಚೆದ ಚಟ್ನಿ ಮಲ್ಪೊಲಿ ವೈಟ್ ಲವ್ನೊಲಿ ಒಂದು ಪಚ್ಚಿರು ದೆತ್ತಿದು ನಮ್ಮ ಕಜಿಪು ಪದಿಂಗಿಯ ವೈಕ ಪಾರ್ದು ಸೋಕಾಪು ಸುಕ್ಕ ಮಲ್ಪೊಲಿ ಅವಲ ತೋಜವ ಎಂಕಲ್ ಒಂದು ಉಪ್ಪಡ್ ಪಚ್ಚಿರು ಪಾಡಿ ಬೊಕ್ಕ ಐಟ್ ಏನ ಮತ್ತ ಕಚ್ಪು ಮಲ್ಪೆರ ಅಪ್ಪುಡು ಅವೇನ್ ಪೂರ ತೋಜವ ಎಂಕಲ್ ದಾಲ ಬಾರಿ ಎಡ್ಡೆ ಉಂಟು ಉಪ್ಪಡ್ ಪಚ್ಚಿರು ಪಾರ್ದು ಅದಗನೆ ನಮಕ್ ಉಪಯೋಗ ಮಲ್ಪೆರ ಅಪ್ಜತಿ ಏ ದಿನದಿ ಓಡು 15 ದಿನದಿ ಓಡು 15 ದಿನ ಐಕ ದುಮ್ಮೆ ಪಾರ್ದ ಆತ್ ಇತ್ತೋತ ಕೆಲವು ಪಾರ್ದ ಆತಂಡು ನಮ್ಮ ಚೂರು ಲೇಟ್ ಆಂಡ್ ಅಲ್ಲ ಮಲೆಜಿ ಲೇಟೆಸ್ಟ್ ಆದ್ ಪೋಯಿನವ ಉಮೀಲ್ ಮಸ್ತುಂಡು ಉಮೀಲ್ದ ಬ್ಯಾಟ್ ದಾರ ಬೈದೀರಿ ಎಂಕಲ್ ಉಮೀಲ್ ಪತ್ತುನಾರು ಎಂಕಲ್ ಉಮೀಲ್ ಪತ್ತುನಾರು ಲೆಪ್ಪಡದಿ ಒಂಜಿಕಂಡ ಒಂದು ಫಾರಿನ್ ಬಿಸತಿ ಅಂಜದ ಟಕ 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 ಮುಲ್ತೆ ಬಿಸತಿ ಎದಕ್ಕೆ ಕುಂಚೆಂಚೆ ಮಲ್ಪೋಡು ಕುತ್ಪೋಡು ಬಿಸತಿ ಎಡ್ಡು ಫಾರಿನ್ ನಾನು ಪುಗರ್ನಾತ್ ಮೇರಾ ದೇಶ ಮಹಾನ್ ಹೈ ನಮ್ಮ ಊರು ನಾನಾ ಈತ ಕಾಸು ಕೊರ ನೋಟ್ ಮಲವಲ ನೋಟ್ ಕೊರ ಆಪಜದೆ ನೆಕ್ಕು ಒಂಜಿ ಕಮ್ಮಿ 500 ರೂಪಾಯಿ ಉಂಡು ಮೂಲು ತಿಕ್ಕುಜಿ ಅಂಚದ ಪೂರ ಎಕ್ಸ್ಪೋರ್ಟ್ ಆಪಿನ್ ಪೂರ ಒಂದು ಮುಲ್ತಾನೆ ಮೇಡ್ ಇನ್ ಇಂಡಿಯಾ ಅನಾಡಿ ಎಕ್ಸ್ಪೋರ್ಟ್ ಆಪಿ ಎಕ್ಸ್ಪೋರ್ಟ್ ಆಪಿ ಅಂದೆ ಈತ ಮೂರ್ದಾಂಡ ಅರ್ಧಲ ಮೂರ್ದುಜಿ ಅರ್ಧೊಡ್ಲ ಒಂಜಿ ಒಂಜಿ ಕಾಲು ಗೆದ್ದಿತ್ತು ಅಲೆ ತೂಲೆ ಅವು ಕೊರ್ಪಿಡಿ ತೆಲದಾಮಿಗೆ ಒಂದು ಜೆಟ್ಟು ಏತಾಪನು ಇತ್ತೆ ತೂಗೋಡು ಒಂಜಿ ಬರಣೆ ಆದು ಕೊಡಲ ಒರಿವು ನೆಟ್ಟು ಲುಂಬೆರುಂಡತೆ ಲುಂಬುದು ಬೇರೆ ಲುಂಬುಗ ಬಲೆ ಲುಂಬೋಡೊಂದಿಜ್ಜಿ ಲುಂಬೋಡಲ್ಲ ಎಡ್ಡೆ ಪಾರ್ದು ನೀರು ಹಾಜಿದಕ್ಕೆ ನೀರು ಗೂಸುದು ಕೂಡ ಹೊಸ ನೀರು ಪಾರ್ದಕ್ಕೆ ಬೇರೆ ದಿಪಿನಿ ಅರ್ಧಲ ಇಜ್ಜಿ ನೆಟ್ಟು ಏತಾಪುನ್ ತುಳೆ ಒಂಜಿ ಭರಣಿ ಆದು ಕೆಲವು ಮಲ್ಲಗುಜ್ಜೆ ಏತು ಸುಣ್ಣ ನೀರು ಬಲ್ದು ನಾ ಬೇರೆ ನೀರು ಬೀನಗದಲ್ಲಿ ಉಪ್ಪು ಹೊರಡೊಂದಿಜ್ಜಿ ಕಾಲು ಇಂಚನೆ ಬೇಯ್ಪವನು ಭರಣಿಗೆ ಒಂತ ಪಾಡ್ನು ಗುಜ್ಜೆನು ಬೊಕ್ಕ ಒಂತೆ ಉಪ್ಪು ಪಾಡ್ನು ಕುಡಂತ ಪಾಡ್ನು ಕುಡಂತ ಫುಲ್ ಆಯ್ವಕ್ಕ ನೀರು ಫುಲ್ ಮಲ್ತು ದೀಪಿನಿ ಒಂದು 15 ದಿನ ಮುಚ್ಚಿದ್ದು ಬಾಯಿ ಕಟ್ಟು ದೀವೋಡು
ಲೆಟರನ್ ಬೇಯರೆ ದೀಪಿನಿ 15 ನಿಮಿಷದಲ್ಲೇ ಬೇಯ್ಪುಂಡು ಒಟ್ಟು 15 ನಿಮಿಷ ಬೋಡತ್ತೆ 15 ನಿಮಿಷ ಬೋಡು ರಪ್ಪ ಬೇಯ್ದ ಆಯ್ತು ಏತು 15 ನಿಮಿಷ 15 ನಿಮಿಷ ಓಕೆ ಒಂಜಿ 15 ನಿಮಿಷ ಬೊಕ್ಕತುಲೆ ನಮ್ಮ ಗ್ಯಾಸ್ ಬಂದ್ ಮಾಡ್ಬೇಕು ಐತತುಲೆ ಎಂಚ ಒಂಜೇಸಿಗೆ ಯಾವುಂಡು ಹೆಚ್ಚೆಜ್ಜಿ ಒಂಜೇಸಿಗೆ ಅಲ್ಲೇ ಎಂಚ ಪುಗ ಉಂಡುಲೆ ತುಲೆ ಒಂಜೇಸಿಗೆ ಯಾವುಂಡು ಅತೋಜ ಹೆಚ್ಚು ಬೇಪರ್ಲ ಬಲ್ಲಿ ನಾವು ಉಪ್ಪು ಬಾರ್ದಿಪ್ಪಿನತೆ ಇದು ಬೇಯೋಡು ಇದೇ ನಾನು ಒಂದೇನು ನೀರು ಹರ್ತದು ಜಾಲಿ ಪಾರ್ದು ಪೂರ ಡ್ರೈ ಆಗ್ಬೇಕ ಬರಣಿಗೆ ಪಾರ್ದು ಉಪ್ಪು ವಾಡ್ನು ಚಪ್ಪೆ ಹೊಡುತ್ತೆ ಬರಣಿ ಚಪ್ಪೆ ನಮ್ಮ ಗೆತ್ತದು ಅದಕ್ಕೆ ಪಾರ್ದಿಕ್ಕ ನೀರು ಪೂರ ಆಯ್ತು ಒಡ್ಡೊಡತೆ ನೀರು ಒಡ್ಡುದು ಅವು ಚಪ್ಪೆ ಹೊಡು ಇತ್ತ ಪಾರ್ದ ಒಂದು ತಿಳಿ ಒಂದು ಬೋಳೆ ಒಂದು ಮೊರಣಿ ಬೆಳಗಾಯಿಗೆ ಅಂದಿರತ್ತೆ ಆಯ್ತಾ ಬೋಳೆ ಒಂದೇನು ಪಪ್ಪೇನ ಬಂದಿರು ಬೇಯ್ಪದು ಎಂಕಲ್ಲಿ ಕೊರ್ದಿ ಒಂದು 6 ಲಾಯ್ಕಪ್ಪು ತಿಂಡ್ರೆ ಏದು ಬೋಡೆ ತುಲೆ ಇಂತ ಚೂಲಿ ಬರ್ತದೆ ಉಪ್ಪು ಪಾರ್ದು ಬೇಯ್ಪೌಡು ನಮ್ಮ ಅಕ್ಕೆರೆ ಬಲ್ಲಿ ತಿಂದ್ರೆ ಬಾರ್ಲಾಗ ಕಾಯದ್ದ ತಿಂತೇರು ಗೆಡ್ಡೋಡು ತುಲೆ ಇಂಚಾಪುಡು ಜನ ರೆಡಿ ಉಳ್ಳೇರು ಎಡೆಣ್ಣ ತುಲೆ ಇಂಚ ಇದೆಲ್ಲ ಟ್ರೈ ಮಾಡ್ಲೆ ಕಲಕಾಯ್ದ ಬೋಳೆ ನೀರು ಪಾಡ್ನು ಉಪ್ಪು ಪಾಡ್ನು ಬೇಕು ಅನ್ನತ್ತೆ ಬೋಲೆ ನಂದು ನೀರು ಪೂರ ಹಾಕ್ತೇರು ಜಾಲಿ ಬಾರ್ದಿ ಒಟ್ಟಿರ್ತೇವೆ ತೆಂಕನ ಬರಣಿ ಹಿಡ್ಕು ಮಲ್ಲ ಜಾಸ್ತಿ ಹಾಕು ನಮ್ಮಂತೆ ಬೇತೆ ಬಾರ್ದಿಕತೆ ಒಂದು ಬಾಟ್ಲಿ ಬಾರ್ದಿ ನಾನು ನಾನು ಒಂದು ಚೌಳಿ ಹಾಕ 5 ಬಾರ್ದಿ ಬಿನಿ ಒಂದು ಚಪ್ಪೆ ಹೊಡ್ನ ಫ್ಯಾನ್ ಅಲ್ಲಿ ಇದ್ದಿಕತೆ ಇದೊಂದು ರೆಡಿ ಆರಳೆ ಒಂದು ಚಪ್ಪೆ ಹೊಡ್ನ ಅದಾ ಬೇಯ್ದಿಂದೆ ರಚ್ಚೆ ಸೋಗಾದುಂದೆ ಒಂದು ರಚ್ಚೆ ಒಂಜಿ ಸಿಕ್ಕೆ ಬೈಗನತೆ ಒಂದು ರಚ್ಚೆ ಒಂದು ರಚ್ಚೆ ಅನ್ಬಿನೆಕ್ ಒಂದು ಗೂಂಜಿ ಪೂರ ಒಟ್ಟು ಪಾರ್ದು ಒಂಜಿ ಪುಂಡಿ ಪಾರ್ದು ಒಂದೊಂದು ಉಪ್ಪು ಪಾಡೋಡು ಚಪ್ಪೆ ಬೋಕತೆ ಚಪ್ಪೆ ಆತು ಒಂದು ಚಪ್ಪೆ ಆತು ಒಂದಂತ ಪಾಡುವೆ ಒಂದಂತ ಪಾಡುವೆ ಒಂದು 2 ಪುಂಡಿ ಆಗ್ಬೇಕ ಒಂಚೂರು ಉಪ್ಪು ಪಾಡೋಡು ಪಾಡತ್ತೆ ಒಂತೆ ಉಪ್ಪು ಕೂಡ ಒಂದು 2-3 ಪುಂಡಿ ಪಾಡ್ನು ಒಂಜಿ 2 ಪುಂಡಿ ಪಾಡ್ದು ಕೂಡ ಉಪ್ಪು ಪಾಡೋಡು ಕೂಡ ಅಂಚೆ 2-3 ಪುಂಡಿ ಪಾರ್ದು ಅಂಚನೆ ಪಾಡ್ದು ಉಪ್ಪು ಪಾಡೊಂದೇ ಪೋಡು ಉಪ್ಪು ಪಾಡೊಂದೇ ಪೋಡು ಅರ್ಧ ಗುಜ್ಜೆನು ಬೇಪದು ಏತಾದನ್ನು ತೂಳೆ ಅರ್ಧ ಗುಜ್ಜು ಒಂದು ಮೂಜಿ ಲೀಟರ್ದ ಬರಣಿ ಅರ್ಧ ಗುಜ್ಜೆ ಅರ್ಧನೇ ಏತುವರೆ ಉಂಟು ಕೂಡ 2-3 ಕುಪ್ಪಿಡು ಪಾಡುವ ಕೂಡ ಪಾಡು ಇಂಚಂದೆ ಪೂರ ಪಾಡಿಯ ಉಪ್ಪು ಪಾಡಿಯಾರೆ ಒಂದು ಉಪ್ಪು ಹೆಚ್ಚಬಾವು ಮಿತ್ತಿಗೆ ಒಂದು ಉಪ್ಪು ಹೆಚ್ಚಬಾವು ಅವು ಜಪ್ಪುಣ್ಬೇಕು ನೀವು ತಿರ್ತು ಜತ್ತಿನದೆ ನಾಂಡದೆ ಕುಡಾಯಿക്ക് ನೀರು ನಮ್ಮ ಪಾಡೋಡು ಎಡ್ಡೆ ಫಿಲ್ಟರ್ ನೀರು ಇದು ಬೆಚ್ಚ ಮಲ್ತದ್ದು ಚಪ್ಪೆ ಮಲ್ತ ನೀರು ಪಾಡೋಡು ಇದು ಅಕ್ವಾಗಾರ್ಡ್ ಇತ್ತು ಅಕ್ವಾಗಾರ್ಡ್ದ ನೀರು ಡೈರೆಕ್ಟ್ ಪಾಡಲಿ ನೀರು ಪಾಡಲಿ ನೀರು ಇತ್ತ ಪಾಡ್ನು ಎಡ್ಡ ಅಕ್ವಾಗಾರ್ಡ್ದ ಫಿಲ್ಟರ್ ನೀರು ಬೆಚ್ಚ ಚಪ್ಪೆ ಮಲ್ತ ಪಾಡೋಲತೆ ಬೆಚ್ಚ ಚಪ್ಪೆ ಪಾಡೋಳು ನಿಂಗಲ್ಲ ಅಕ್ವಾಗಾರ್ಡ್ ಇದ್ದಿಡ ಬೆಚ್ಚ ಆಗಬೇಕು ಚಪ್ಪೆ ಆಗಬೇಕು ನೀರು ಪಾಡೋ ಫುಲ್ ಮಾಡ್ಬೋದು ನೀರು ಮಿತ್ತು ನೀರು ಬನ್ನಿ ಇಟ್ಟ ಮೈಬೋದು ನೀರು ಉಪ್ಪು ನಿಗಲ ಬೋರ್ತಿಲಕ್ಕ ಪಾಡಲಿ ಉಪ್ಪು ನಿಲ್ಕೆ ಅಂತೂಳೆ ನಿಲ್ಕಾಯಕ ಒಂದೇನು ದಾಲಜ್ಜಿ ಉಪ್ಪು ಪಾಡ್ದ ಇಂಚೆ ಪಾರ್ದು ಮುಚ್ಚಿದಿ ಓಡು ಒಂಜಿ ಕುಂಟುಂಡು ಕಟ್ಟಡು 15 ದಿನ ಆಯವಕ್ಕ ತಿನ್ನೋಲಿ ಚಟ್ನಿ ಮಲ್ಪೋಲಿ ಚಟ್ನಿ ಮಲ್ಪೋಲಿ ತಿನ್ನೋಲಿ ಕಜಿ ಮಲ್ಪೋಲಿ ಸೋಕಾಪುನ ಉಪ್ಪಡು ಬಚ್ಚಿ ಅನ್ಬೇರೆ ಕುಂಟು ಎಡ್ಡೆ ಕುಂಟುನು ಇಂಚೆ ಸುತ್ತುದು
ಜಾರದೆಲ್ಲ ಇಂಚೆ ಸುತ್ತುದು ಸೋಕುಡು ಇಂಚೆ ಮಲ್ತದು ಇಂಚೆ ಮಲ್ತದು ಇಂಚೆ ಮಲ್ತದು ಜಟ ತಿಕ್ಕದು ರೆಡಿ 15 ದಿನ ಏರ್ಲ ಮುಟ್ಟರಜ್ಜಿ ಒಂದು ಕೋಡಿ ದೀಪಿನಿ ಇಂಚೆ ಮೂಲೆ 15 ದಿನ ಮುಟ್ಟ ಇಂಚೆನದಿ ಇದು ಬೊಕ್ಕ ಐತ ಕಜಿಪ್ ಅನ್ಪೆರಂಡು ಕಜಿ ಮಲ್ಪೊಲಿ ಸುಮಾರು ಬಗೆ ಕಜಿ ಮಲ್ಪೊಲಿ ಚಟ್ನಿ ಮಲ್ಪೊಲಿ ಉಪ್ಪಡ ಐತ ಪಚ್ಚೀರ್ ಉಂಡದೆ ಐತ ಖಾಲಿ ಕಜಿ ಮಲ್ಪರೆ ರಚ್ಚ ಗೂಂಜಿ ಚಟ್ನಿ ಚಟ್ನಿಗೆ ಇತ್ತೆಂಕಲು 15 ದಿನ ಮುಟ್ಟ ಇಂಚೆನದಿ ಇದು ಒಂದೇನ ಉಪಯೋಗ ಮಲ್ತದೆ ನಮ್ಮ ಉಪ್ಪಡ ಪಚ್ಚೀರಿನ ಉಪಯೋಗ ಮಲ್ತದೆ ಏನಪುರ ಕಜಿಪ್ ಮಲ್ಪೊಲಿ ಏನಪುರ ಚಟ್ನಿ ಮಲ್ಪೊಲಿ ಅವು ರೆಸಿಪಿನ ಯಾನಿಗಲೆ ತೋಜದು ಕೊರ್ಪೆ ಐಕ್ ಪಡದಿಗೆ ಒಂದು 15 ದಿನ ಕಾಪೋಡು ಅದೇ ಎಸ್ ಸೊ ಇತ್ತೆ ಒಂದು ನಮ್ಮ ಪಿರಾಕುದ ಪಂಡ ನಮ್ಮ ಅಜ್ಜಿನ ಕಾಲದ ಪೂರ ರೆಸಿಪಿಲು ಇತ್ತೆ ಒಂದು ಮಾಯ ಒಂದುಂಡು ಅಜ್ಜತ್ತು ನಮ್ಮ ಪಂದಿ ಇತ್ತೆ ಪೂರ ಮರತು ಪೋಂದುಂಡು ಇತ್ತೆ ಮರತು ಪೋಂದುಂಡು ಅಂಡ ಒಂದು ಖಾದ್ಯಲು ಪೂರ ಮರೆಯಲ್ಲದ ಖಾದ್ಯಲು ನಮಕ್ ಮರತು ಪೋರೆ ಬಲ್ಲಿ ಬಂದಿನ ಉದ್ದೇಶ ಅವರೇ ಈ ಒಂದು ವಿಡಿಯೋ ಮಲ್ತಂದ್ರೆ ಈ ವಿಡಿಯೋ ಒಂಜಾತ ಜನಕ್ಕೆ ಉಪಯೋಗ ಆವು ನಿಕಲ್ನ ಜೋಕ್ಲಿಗೆ ಈ ಒಂದು ರೆಸಿಪಿನ ಕಲ್ಪಲೆ ನನ್ನ ದುಂಬುಗು ನಮ್ಮ ಪಿರಾಕದ ಖಾದ್ಯಲು ನೆನಪು ಪೋಂದಿಲಕ್ಕೆ ನಿಗೆ ತೋರ್ಲೆ ಅನ್ಪನ್ನೊಂದು ನನ್ನ ಒಂಜಾತ ಎಡ್ಡೆ ರೆಸಿಪಿ ತೊಟ್ಟುಗು ಯಾನ್ ನಿಕ್ಲನ ದುಂಬತ್ತು ವರ್ಪೆ ಈ ಒಂದು ರೆಸಿಪಿ ನಿಗಳಿಗೆ ಇಷ್ಟ ಆತನಂದೇನಂದ್ರೆ ಈ ಒಂದು ರೆಸಿಪಿ ನಿಕನ ಫ್ಯಾಮಿಲಿ ಮೆಂಬರ್ಸ್ ಒಟ್ಟಿಗೆ ಶೇರ್ ಮಾಡಿದ್ರೆ ಅಂಚೆನೆ ನನ್ನ ಚಾನಲ್ ಅಂತೂ ಒಂದು ಒಪ್ಪಲು ಅನ್ಪನ್ನೋದು. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಲ್ಲ. ಬಾಯ್.